ಇನಿ ಎಂಕುಲು ಬೈದಿನ ಚಿತ್ತಿನ ಐತ ಒಟಿ ನಿಕ್ಲಿಗೆ ಪರಿಚಯ ಮಾಡುವ ಚಿತ್ತಿನ ವ್ಯಕ್ತಿ ಯಾರಪ್ಪ ಕೆನಗ ಸುಂಗದ ಕಟ್ಟೆದ ಸುಂದರನ್ನೇ ಬೆರಗೆ ಪ್ರಾಯ 73 ವರ್ಷ ಅಂಡಲ ಕರಿನ 53 ವರ್ಷದಿಂದ ಆ ಐಸ್ ಕ್ಯಾಂಡಿನಿ ಇಲ್ಲಾಗ ಮಾರೊಂದು ಬರೊಂದು ಪುಣ ಚಿತ್ತನ ಸುಂದರನ್ನೇ ನಮ್ಮೊಟ್ಟಿಗೆ ಪುಣ ಚಿತ್ತನ ವ್ಯಕ್ತಿನಿ ಇವನ್ ಎಂಕಲ್ ಒಂಜಿ ಎಕ್ಸ್ಪೀರಿಯನ್ಸ್ ದಾದ ಬಂದಾಗ ಒಂಜಿ ಬೆಲ್ಲ ಕ್ಯಾಂಡಿ ಮಾತ ತಿನ್ನೊಂದಿತ್ತೆ ಇತ್ತಲ್ಲ ಎಂಕ್ ಬೆಲ್ಲ ಕ್ಯಾಂಡಿ ಅಂದೆ ಬುದಾರ್ ಇದು ರೇಟ್ ಮತ್ತೆ ಜಾಸ್ತಿ ಇತ್ತು ಜೊತೆ ಬೇಜಾರ ಪುಣ ಜೋಗುಲ್ಡ 10 ರೂಪಾಯಿ ಆಯ್ತು ನೋಡಿ ನೀರ್ನ ದೇವೇರು ಅಣ್ಣ ತಪ್ಪ ನುಪ್ಪದ ಕರ ಎನ್ನ ದೇವೇರು ಏತ್ ವರ್ಷ ಅಣ್ಣ ಸೈಕಲ್ ಈ ಸೈಕಲ್ 25 ವರ್ಷ ದುಂಬದ ಸೈಕಲ್ ಅನ್ನ ಇಲ್ಲ ಅಂಚನೆ ಉಂಡು ಯಾರು ಕೊಡ್ತೀವಿ ಜೋಕುಲು ಕೊಡಂಜಿ ಒಂಜಿ ಐನಾ ಜೋಕುಲು ಇರ್ನ ಐಸ್ ಕ್ಯಾಂಡಿ ದೆತ್ತೊನ್ನಗ ಬೇತೆ ಜೋಕುಲ್ಡ ಕಾಸು ಮಾತು ಉಪ್ಪುಚ್ಚಿ ಯಾನ್ ಕೊರ್ಪೆ ಯಾನ್ ಕಾತು ಕುಳ್ಳಿರಾಕು ಯಾನ್ ಕಾಲಿ ಯಾನ್ ಕೊರ್ತೂಪೆ ಜೆತ್ತು ಕೊರ್ಪೆರ ಅಂದೆ ಅಕಲ್ ಕೊರ್ಜೆರ ದೂರ ಬದಾಕ್ಲಿ ಲೆತ್ತು ಕೊರ್ದು ಕೆಲ ಜನ ಪಾಪ ಕಾಸು ಉಪ್ಪು ಜಾತ ಐಕ್ಲು ಉಬಿ ನೀರು ಜಿಂಜಿನಾಗ ಹೆಂಗ ಪಕ್ಕ ಒಂಜಿ ಕೊಟ್ಟು ದೇವರ ಕೊರ್ಪೆ ಸುಂದರನ್ನ ಇತ್ತ 53 ವರ್ಷದಿಂಚಲ ಸರ್ವ ಧರ್ಮದಕ್ಕಲ್ಲ ಮೋಕೆ ಅನ್ಪೇರಿ ಬಾರಿ ಏನಡ ಯಾನ್ ಅಕಲ ಪಾಸ್ ಆ ಟೈಮ್ಲ ಅಕಲ ಇಲ್ಲ ಬಾಗಿಲ್ ಬಡ ದೆತ್ತಿಗೇರು ಫ್ರಿಜ್ಜಿಡು ಅವು ಮಧ್ಯಾಹ್ನದ ಪುರ್ತು ಪೋಂಡ ಒನಸ್ಸು ಎಂಕ್ ಈ ಟೈಮ್ ಒಂಜಿ 10 ಗಂಟೆದ ಪುರ್ತು ಪೋಂಡ ಚಾ ಓಲ್ಲ ಇಲ್ಲಾಡಿ ಮಲ್ತೊಂಡ ಬಲೆ ಸುಂದರ ಎತ್ತು ಬರ್ಪಾಯಿ ಮಾತೀರು ಸಂಪಾದನೆ ಮಂದಿನ ಮೋಕೆ ಪಂಡ ತಪ್ಪ ಒಂದು ಅಂಗಿ ಸಂತ ಎಂಡ ಸ್ಕಿನ್ ಮಾಡಿ ಜೋಕುಲು ಕೊಡ್ತೇನೆ ಸುಂದರನ್ನ ಉಡಲ್ಡಿ ಏತೆ ಬೇನೆತ್ತನಲ್ಲ ಏನ್ ಮಾತೆಲ್ಲ ಬರಿಕಿದ್ದು ಜನಕ್ಕನ್ನ ಪ್ರೀತಿಗೆ ರೇಪಾಲ ಕಾತೊಂದಪ್ಪ ನಮಸ್ಕಾರ ಮಾತು ತುಳುವೆರೆಗಳ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದಿ ಉಡಲು ದಿಂಜಿನ ಸೊಲ್ಮೆಯನ್ನು ಸಂದಾಯ್ತಮಂತಂದಲ್ಲ ನಮ್ಮ ತುಳುನಾಡದ ಸಂಬಂಧಪಟ್ಟಿನ ಚಿತ್ರನ ವಿಷಯ ಆಯ್ತು ಒಟ್ಟಿಗೆ ನಮ್ಮ ತುಳುವೇರಿನ ಸಾಧನದ ವಿಚಾರನೇ ನಿಕಲ್ನೊಟ್ಟಿಗೆ ಪಟ್ಟನೋಡು ಪಂಡು ಚಿತ್ರ ಎಂಕಲು ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂದಿನ ಅಂಚಾದು ಮಸ್ತ್ ಎಲ್ಲೇ ಸಮಯ ಬಾರಿ ಮಲ್ಲ ಮಟ್ಟದ ಪ್ರೋತ್ಸಾಹ ನಿಕಲು ಮಾತೆಲ್ಲ ಕೊರೊಂದಿಲ್ಲ ರಂಚಾದು ಮಾತು ತುಳುವೆರೆಗಳ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ದ ಮುಖಾಂತರವಾದಿ ಸಾವಿರ ಸೊಲ್ಮೆ ನೀ ಪೊರ್ತ ನಿಕಲು ಸಂದಾಯ್ತಮಂತಂದಲ್ಲ ಅಂಚಾದ ಇನಿ ಎಂಕುಲು ಬೈದಿನ ಚಿತ್ತಿನ ಐತ ಒಟಿ ನಿಕ್ಲಿಗೆ ಪರಿಚಯ ಮಾಡುವ ಚಿತ್ತಿನ ವ್ಯಕ್ತಿ ಯಾರಪ್ಪ ಕೆನಗ ಸುಂಗದ ಕಟ್ಟೆದ ಸುಂದರನ್ನೇ ಬೇರೆನೆ ಸುಂಗದ ಕಟ್ಟೆದ ಸುಂದರನ್ನೇ ಬಂದ್ಪುಣ ಇರ್ದಿಲ್ಲ ಐಸ್ ಕ್ಯಾಂಡಿದ ಸುಂದರನ್ನೇ ಬಣ್ಣ ಬಾರಿ ಪ್ರಚಲಿತ ಬಣ್ಣ ತಪ್ಪ ಒಂದಿ ಬೇರೆಗೆ ಪ್ರಾಯ 73 ವರ್ಷ ಅಂಡಲ ಕರಿನ 53 ವರ್ಷದಿಂದ ಸೈಕಲ್ಡ್ ಇಲ್ಲಗೆ ಐಸ್ ಕ್ಯಾಂಡಿನ ಮಾರೊಂದು ಬರೊಂದು ಪುಣ ಚಿತ್ತಿನ ಸುಂದರನ್ನ ನಿಕ್ಲೆಗ್ಲ ಪರಿಚಯ ಮನ್ಪಡು ಅರ್ನ ಸ್ಫೂರ್ತಿದಾಯಕ ಪಾತ್ರದಾದೊಂಡು ನಿಕ್ಲೆಗ್ಲ ಪಟ್ಟು ನೋಡು ಪಂಪಿಸ್ತೀನಿ ನಿಟ್ಟು ಎಂಕುಲು ಸುಂದರನ್ನಡ ಪಾತ್ರ ಬೈದ ಅಂಚಾದು ಐಸ್ ಕ್ಯಾಂಡಿದ ಅಜ್ಜರು ಐಸ್ ಕ್ಯಾಂಡಿದ ಮಾಮು ಐಸ್ ಕ್ಯಾಂಡಿದ ಸುಂದರನ್ನಡ ಬಲೆ ಪಾತ್ರದ ವರ್ಕ ನಮ್ಮ ಅಂಚಾದು ಸುಂದರನ್ನೇ ನಮ್ಮೊಟ್ಟಿಗಿಲ್ಲರು ಸುಂದರನ್ನಡ ನಮ್ಮ ಪಾತಿರೊಂದು ವರ್ಕ ಕರಿನ 53 ವರ್ಷದಿಂದ ಆ ಐಸ್ ಕ್ಯಾಂಡಿನಿ ಇಲ್ಲಾಗ ಮಾರೊಂದು ಬರೊಂದು ಪುಣ ಚಿತ್ತನ ಸುಂದರನ್ನೇ ನಮ್ಮೊಟ್ಟಿಗೆ ಪುಣ ಚಿತ್ತನ ವ್ಯಕ್ತಿನಿ ಸುಂದರಣ್ಣ ನಮಸ್ಕಾರ ಹೆಂಚೊಲ್ಲರಿಗೆ ಸುಂದರಣ್ಣ ಎಂಗ್ಲೆ ಇಂಚಿತ್ತಿನ ಒಂಜಿ ಡಬ್ಬೆ ಆತ ನಾನು ಕ್ಯಾಂಡಿ ಮಾರ್ನಕ್ಕಳು ಭಾರಿ ಕಮ್ಮಿ ಆತಿರಿತ್ತದ ಹೊರ್ತೋಡು ಅಂಡಲ 90s ಮಾತ ಏರ್ ಮಾತ ಪುಟ್ಟದೇರ್ತೂಲೆ ಅಕ್ಲಿ ಇತ್ತೆಗ್ಲ ಬೆಲ್ಲ ಕ್ಯಾಂಡಿ ಆವಾಡು ಅತ್ತಂಡ ಇಂಚ ಇಲ್ಲೆಲ್ಲ ಬರೋ ಕ್ಯಾಂಡಿನ ತೂನಾಗ ಆ ಬಾಲ್ಯ ಮಾತ ನೆನಪಾಪು ನಂಗೆ ಚೈಲ್ಡ್ಹುಡ್ ಮೆಮೊರೀಸ್ ಮಾತ ಅಂಚ ಅದು ಸುಂದರನ್ನ ನಿಂಗಳು ನಾಡೊಂದು ಇಂಚಿ ಬಸ್ಪೇದ ಅಂಚು ಬೈದ ಅಂಚ ಅದು ಬಸ್ಪೇದ ಅಲ್ಪಾರು ಇಲ್ಲೆಲ್ಲ ಹೋದು ಮಾರೊಂದಿತ್ತಿನ ಚಿತ್ರ ಪೊರ್ತು ಅರೇನು ಉಂತಾದಿನಿ ಪಾತ್ರನ ಚಿತ್ರ ಪೊರ್ತು ಸುಂದರನ್ನ ಏತು ವರ್ಷದ ಅನುಭವ ಸುಂದರನ ಇರ್ನ ಒಂಜಿ ಪಯಣ 53 ಜನ ವರ್ಷ 53 ವರ್ಷ ದಿಂಚಲ್ಲ ಸುಂದರನ ಇರು ಫಸ್ಟ್ಗೆ ಒಂದ್ವೇ ಉದ್ಯೋಗ ನೀರು ಪತ್ತಿನಿ ಫಸ್ಟ್ ಉಂದ್ವಿ ಆ ಒಂಜಿ ಕಲ್ಪನೆ ಇಂಚ ಮೂಡುಂಡು ಸುಂದರನ ಅಪ್ಪನ್ ಪಂಡ ಕೂಲಿ ಕೆಲಸ ಹೋಯ್ರ ಮಠ ಆತಿಜ್ಜಿ ಆಯ್ಜಿ ಅಂಚ ಇಂಚೇನೆ ತೂನಾಗ ಒಂದು ಮಲ್ಪಗ ಅಂದಾಂಡು ಅಂಚ ಯಾನು ಮಾರ್ನಾಗ ಫಸ್ಟ್ ಮಾರ್ನಾಗ ಒಂಜಿ ಕ್ಯಾಂಡಿಗೆ ಮೂಜಿ ಪೈಸೆ ಹಾಂ ಬೆಲ್ಲ ಕ್ಯಾಂಡಿಗೆ 5 ಪೈಸೆ ಇಡ್ಬೇಕ ಜಾಸ್ತಿ ಅಂಡು 10 ಪೈಸೆ 30 ಪೈಸೆ ಮತ್ತು ಆಂಡು ಆ ಕಾಲ ಪೈಸೆ ಯಾನು ಮೂಜಿ ಪೈಸೆಗುಲ್ಲ ಕೊರ್ದು ಜೊತೊಂದು ಅಪ್ಪ ಲೆಂಕಿರ್ದ ಕಡ್ಡಿ ಓಕೆ ಐನು 15 ಕಡ್ಡಿ ಕೊರಂಡ ಒಂಜಿ ಐಸ್ ಕ್ಯಾನ್ ಕೊರಂತೆ ಅದೇ ಬಾಡಿ ಸಾಲೇಡು ಅವು ಅರ್ಥ ಆಯ್ತು ಪಂಡ ಕಡ್ಡಿ ಪಂಡ ಲಿಂಕಿರ್ದ ಕಡ್ಡಿ ಅಪ್ಪ ಇತ್ತದ ಕಡ್ಡಿ ಎಲ್ಲ ಕತ್ತಾವಾಗ ಲಿಂಕಿರ್ದ ಕಡ್ಡಿ ಐನು 15 ಕಡ್ಡಿ ಕೊರಂಡ ಒಂಜಿ ಐಸ್ ಕ್ಯಾನ್ ಕೊರಂತೆ ಇಡ್ಬೇಕು ತೆಜ್ಜಿ ಇತ್ತೆ ಪೆಷನ್ ಮತ್ತೆ ಬೇತಾದಂಡು ಅಂಚ ಇತ್ತ ಕಡ್ಡಿ ಬೇತ ಇತ್ತೆ ಐನು ಜೊತೊಂದು ಜಂಗುಳು ದುಂಬು ಸಂತೋಷ ಫಸ್ಟ್ಗೆ ಸಂತೋಷ ಐಸ್ ಕ್ಯಾಂಡಿ ಮಾರಂತೀನಿ ಸಂತೋಷ ಐಸ್ ಕ್ಯಾಂಡಿ ಸೇಡಿಗುಡ್ಡೆ ಹಿಡಿದು ಓಕೆ
ಸುರುಕೀರು ಶುರು ಮಂದಿನ ಊರು ಪಂಡ ನಾನು ಸುರುಟು ಊರು ನಾನು ಬೇರೆ ಮಲ್ದಿನ ಮಂಡ ಅದ್ದೇಬಾಡಿ ಮಾತ್ರ ಅದ್ದೆಪಾಡಿ ನನ್ನ ಅದ್ದೇಬಾಡಿ ಮೈನ್ ಇತ್ತೆಲ್ಲ ಅದ್ದೇಬಾಡಿ ಬಂಡ ನನ್ನ ಒಂದು ಪೂರ ಅದ್ದೇಬಾಡಿ ಪದದ ತಿನ್ನಕ್ಲಿ ಪೂರ ಏತಿರ್ಲಿ ಇತ್ತಿನಲ್ಲ ಹಾಂ ಅಂಚೆ ಯಾನು ಬಂಡ ಭಾರಿ ಮೊಗ್ಗಾಗ್ಲಿ ಮಾತಿರಗಿಲ್ಲ ಅದೇ ಹಾಂ ಎಂಕುಲಬಿ ಈರ್ನ ಬಗ್ಗೆ ಕೆಲವೆರಡು ಒಂದು ತೆರಿಯೊಂದು ಅನ್ನಗ ಆ ಸುಂದರನ್ನ ಅವ್ರು ಇತ್ತೆದಾರ ಹತ್ತು ಅಕ್ಕಳು ಹೆಣ್ಣು ದುಮ್ಮೂರು ದಿಂಚಲ್ಲ ಎಂಕಲ್ ನಾಡೆ ಕ್ಯಾಂಡಿ ಮಾರೊಂದು ಬರೋಂದಿತ್ತೇರಿ ಅತ್ತನ್ನ ನಂಡಿತ್ತೆ ಎತೇ ಮಲ ವ್ಯಕ್ತಿಲ ಅದು ಪೇರಕುಲು ಏತೇ ಕಾಸ್ತಾಕಲು ಅದು ಪೇರು ಆಂಡ ಇರ್ನ ಕ್ಯಾಂಡಿನೇ ತಿಂತಿನಕಲ್ಗೆ ಅಕ್ಕಳು ತಿಂತಿನಕಲು ಏಪಲ ಪ್ರಿನ್ಸಿಪಾಲ್ ನಕಲು ಸಂತೆ ನೈಸ್ಗೆ ನಿಂತಿನ ಜೋಗುಲು ಜೋಸೆಫ್ ಸಾಲಿದ ಹಾಂ ಓಕೆ ಹಾಂ ಚಾರ್ಲಿ ಬ್ರದರ್ ಆ್ಯಕ್ಟರ್ ಪಿಂಟೋ ಪೂರ ಪ್ರಿನ್ಸಿಪಾಲ್ ನಕಲು ಅಕಲು ಸಂತೆ ನೈಸ್ಗೆ ನಿಂತಿನ ಜೋಗುಲು 10 ವಯಸ್ಸು ಬೆಲೆ ನಿಂತಿನ ಅಕಲು ಇತ್ತೆಲ್ಲ ಹೋಲ್ತಿಕೊಂಡಲ್ಲ ಇತ್ತ ಓಲ್ತಿಕೊಂಡಲ್ಲ ಎಂಕ್ ಕಿಸೆಗೆ ತಲ್ವೇರು ಕಾಸು ಅದೇ ಅವು ನಿಮ್ಮಕ್ಕೆ ಅವು ಏನು ಸಂಪಾದನೆ ಮಲ್ಲ ಇರ್ನ ಊರು ಸುಂಕದಗಟ್ಟೆ ಕಾಂಡ್ 5 ಗಂಟೆ ಬಿದ್ದಾಡುವರಿ ಕಾಂಡಾನಿ 5:30 ಗಂಟೆ ಬಸ್ಗೆ ಹೋಪೆ ಹಾಂ ಓಕೆ ಇಲ್ಲಡೆ ಬಂದಾಗ ಒಂದು 7:30 ಗಂಟೆ ಆಪ ಬಸ್ ಇಟ್ಟು ಹಾಂ ಈ ರೈಸ್ ಕ್ಯಾಂಡಿ ಬರು ಒಲ್ಪಾಡ್ದು ಕನಪನ್ ತುಂಬ ಏನು ಸಂತೋಷ ಹಿಡ್ಕೊಂಡಾರ ಸೇಡಿಗುಡ್ಡೆ ಹಿಡ್ದು ಇತ್ತೆ ಎಮ್ಮಲ್ಲಿ ಕೈಕೊಂಬಿಡ್ದಿಕ್ಕು ಬ್ರೆಂಚ್ ಮನೋಹರ್ ಸೆಟ್ರು ಬಂದು ಅಬಿ ಐಸ್ ಕ್ರೀಮ್ ನೆಕ್ ಸೇರ್ದು ಕಮ್ಮಿ ಇಡಲಿ ಯಾನು ಒಂಜಿ 24 ವರ್ಷ ಈ ಕಂಪನಿ ಸೇರ್ದು ಮತ್ತೆ ಹಾಂ ನೆಕ್ ಸೇರ್ ಅದು ಸಂತೋಷ ಎನ್ನ ಸಂತೋಷ ದುಂಬುದಕ ಒಂಜಿ ಐರ್ ಪ್ರಾರಂಭ ಮಲ್ಪನಾಗ ಇವನ್ ಎಂಕಲ್ನಲ್ಲಿ ಒಂಜಿ ಎಕ್ಸ್ಪೀರಿಯನ್ಸ್ ದಾದ ಬಂದಾಗ ಒಂಜಿ ಬೆಲ್ಲ ಕ್ಯಾಂಡಿ ಮಾತ್ರ ತಿನ್ನೊಂದಿತ್ತೆ ಹಾಂ ಇತ್ತಲ್ಲ ಎಂಕ್ ಬೆಲ್ಲ ಕ್ಯಾಂಡಿ ಅಂದೆ ಬುದಾರು ಇತ್ತಲ್ಲ ಬೆಲ್ಲ ಕ್ಯಾಂಡಿ 1,000 ಬೆಲ್ಲ ಕ್ಯಾಂಡಿ ಖಾಲಿ ಮಲ್ತಂತೆ ದಿನಕ್ಕೂ ಮುಗಿನ್ ಸೇಮೆದ ಕ್ಯಾಂಡಿ ಬರೋದು ಸೇಮೆ ಬರುಂಟು ಸೇಮೆ ಐದು ಬೀಜ ಕಡಲೆ ಮತ್ತು ಪೌಡರ್ ಅಂದು ಅವಳು ಇತ್ತೆಲ್ಲ ಉಂಡು ಆಂಡ್ ಇತ್ತ ಕೆಲವು ಅಂತ ಡಿಮ್ಯಾಂಡ್ ಕಮ್ಮಿ ಬಕ್ಕೊಂದು ಜಾಮ್ ಕ್ಯಾಂಡಿ ಅಂತ ಬರುವಂತು ಐದು ದ್ರಾಕ್ಷೆ ಮತ್ತು ಪಾಡ್ದು ಓಕೆ ಇವಾಗ ನಾವು ಉಂಡು ಇದು ರೇಟ್ ಮತ್ತು ಜಾಸ್ತಿ ಇರ್ತದೆ ದೆತ್ತೊಂಡ್ರೆ ಬೇಜಾರಪ್ಪು ಜೋಗುಲ್ಡ 10 ರೂಪಾಯಿ ಆಯ್ತು ನೋಡು ಬಗ ಐಕೆ ಬಾಡ್ದು ಒಂದು ತಗೊಂಡು ಪದ್ದೇನು ಬೆಲ್ಲ ಆಂಡಲ್ಲ ಸುಂದರನ್ನ ಓಣ ಶಾಲೆ ದಾಡೆ ಮಾತ ಇರು ಇರ್ನ ಈ ಒಂದು ಸೈಕಲ್ ಪೋನಾಗ ಕ್ಯಾಂಡಿದ ಗಾಡಿ ಪೋನಾಗ ಇತ್ತೆಲ್ಲ ಮರ್ಯಾದೆ ಇತ್ತೆಲ್ಲ ಮರ್ಯಾದೆ ಐತ ಒಟ್ಟಿಗೆ ಜೋಗುಲ್ ಕಾತೊಂದು ಉಪ್ಪೇರಿಗೆ ಏಪಾರು ಪೇರು ಅಜ್ಜಿ ಇರಂದು ಇತ್ತೆ ಪರೀಕ್ಷೆ ಆಯ್ತಾ ಅಂಡ 16 ಗಂಟೆ ಬೋದು ಸಾಲದ ಬಾಗಿಲು ಉಂಟು ಏನು ಅಂಡ ಜೋಕುಲು ಮಾತ ಕಾತುಗಳು ನಾನು ಅದೇ ಬೇತೆ ಏನು ಮತ್ತೆ ದೆತನು ಜಾಯ್ಕುಡು ಯಾನ್ ಪಂಡಾನ್ ಅದೇ ಹಾಂ ಇತ್ತೆ ಮೇರೆ ಮಾಸ್ಟ್ರ್ ಮೇಲೆ ಜೋಸಫ್ ಬಿಡ್ತೀನಿ ಉಪ್ಪುನು ಆರ್ಲೈನ್ ಐಸ್ಕೊಂಡಿದ್ದೀನಿ ಬಾಲೆ ಅದೇ ಹಾಂ ಇತ್ತೇತು ವರ್ಷ ಅಂಡ್ ಎಲ್ಪತ್ತೊಂದು ಕರೆದು ಎಲ್ಪ ಕರೆದು 71 ವರ್ಷ 71 ವರ್ಷ ಹಾಂ ಸೈಕಲ್ನು ಕೊಂಡು ಪರ್ ತೀರುಜಿ ಅಂಡಲ್ಲ ಇಲ್ಲರ ಕುಣ್ಯ ತಂಡಲ್ಲ ಯಾನು ಒಂಜಿ ವಾರ ಕುಳ್ಳಿ ಅನ್ನೆಲ್ಲ ಕೆರವನ್ನ ಹೆಂಗೆ ಅತ್ತು ಸುಂದರಣ್ಣ ಯಾನಂಜಿಡ ಕೇನು 53 ವರ್ಷದ ಒಂಜಿ ಪಯಣ ದಿನಾವಲಿ ಫೋನುಂಟು ಯಾವ ಮಾರಿ ಬರ್ಸಾಡು ದೊಂಬುಡು ಪೆಂದೊಂಜಿ ಇಲ್ಲಡು ಕುಲ್ಲುಗ ಪನ್ಪಿನ ಚಿತ್ತನ ಪನ್ಪೇರು ಇಲ್ಲಾಡು ಪನ್ಪೇರು ಆಂಡಲ್ಲ ಹೆಂಗೆ ಕುಳ್ಳ್ರೆ ಆಪಿ ಜಮನ್ನ ಮಾತೇರಲ್ಲ ಮಾತೇರು ತಿಕ್ಕುವೇರು ಹಿಂಗೆ ಪಾತೇರು ಅದೇ ಖುಷಿ ಆಗ ಇಲ್ಲು ಸುಂಗದ ಗಟ್ಟ ಅಂಡಲ್ಲ ಇರು ಅದ್ದೆಪಾಡಿ ದಂಚಿ ಬರ್ಪು ಪೂರ ಅದ್ದೆಪಾಡಿ ಈಗ ಗುರುಪುರ ಬಕ್ಕ ಜಾರ ತೀರುಜಿ ಅಂಡಲ್ಲ ಒಂತೊಂತೆ 19 ಇರು ಅಪ್ಪು ಬರುಪುನಾಗ ನೂಕೊಂದೆ ಬೋಡ ನೂಕೊಂಡೆ ಟೌನ್ ಇತ್ತು ನಂಚರು ಕುಳ್ಳು ಮೆಲ್ಲ ಬಕ್ಕ ಯಾನ ಅಪ್ಪಡು ಮತ್ತು ಅದ್ದೆಪಾಡಿ ಮತ್ತು ಫೋನಾಗ ಏನ ದುಂಬುದು ನಿಂತಿನ ಐಸ್ಕ್ಯಾಂಡಿ ಜೋಕುಳು ಮತ್ತು ಉಳ್ಳ ತಿಕ್ಕುವ ಈ ಕಾರ್ಡ್ ಬೋಂಡಲ್ಲ ಸೈಡ್ ಕಾರನ್ನು ಮಲ್ತದ್ದು ಏನೋ ನೂಕುವೇರು ನಿಂತು ಬಿಡ್ಪೇರು ಅದೇ ಅಂಡ ತೊಂದರೆ ದೇವ್ರ ಎನ್ನ ಮಲ್ಲ ಸಂಪದ ನಾವು ಕಾಸು ಮಲ್ತೇಜಿ ಅಂಡ ದೇವ್ರ ಕೈ ಕರ್ಸಕ್ಕೆ ಬರ್ತೀರಿ ಇದು ಉಂಟಲ್ಲ ತೂಲೆ ಸುಂದರಣ್ಣ ಇತ್ತದ ಕಾಲಘಟ್ಟಡು ಮುಂಜಾತ ಜವನಿಯರ ಅದುಪ್ಪು ಅತ್ತಂಡ ಬೆಂಡ್ರೆ ತೀರ್ನ ಚಿತ್ತನ ಹಾಕಲು ಅದುಪ್ಪು ಬೇತೆ ಚಟುವಟಿಕೆ ಮತ್ತು ಮಲ್ತೊಂದು ಉಪ್ಪೇರು ಬೇಲೆ ಪೋಂದೆ ಒಡ ಅತ್ತಂಡ ಮುಂಜಾದಿಂಚ ಮಲ್ತೊಂದು ಉಪ್ಪೇರು ಆಂಡಲ್ಲ ಈ ಪ್ರಾಯಡ್ಲ ಇರು ಈ ಒಂಜಿ ಬೇಲೆನು ಕಂಟಿನ್ಯೂ ಮಲ್ತೊಂದುಲ್ಲರ ಪಂದಾಂಡ ಇರ್ನ ಆತ್ಮಸ್ಥೈರ್ಯಗೆ ಎಂಕುಲು ಮೆಚ್ಚು ಆಯ್ತೊಡಗಿರಿ ಪರಿ ಮಲ್ಲ ಸ್ಫೂರ್ತಿ ಬಣ್ಣ ತಪ್ಪ ಒಂದು ಮಾತಾಡಿರಲ್ಲ ಸುಂದರಣ್ಣ ದುಂಬುದ ಕಾಲಡು ಮಾತು ಎಂಕ್ಲಿಗೆ ಅವು ಅವೇ ಸೇಮೆದ ಬೆಲ್ಲದ ಅವು ಬರ ಎಂಕ್ಲಿ ತಿನ್ನೊಂದಿತ್ತ ಇತ್ತವು ಮಾತು ಉಂಡು ಸುಂದರಣ್ಣ ಮ್ಯಾಂಗೋ ಉಂಡು ಆರೆಂಜ್ ಉಂಡು ಒಂದು ಆರೆಂಜಿ
ಹಾಂ ಇದು ಮ್ಯಾಂಗೋ ಮ್ಯಾಂಗೋ ಬಕ್ಕ ಅನ್ನು ಉಂಟು ಪೆಪ್ಸಿ ₹5 ಹಾಂ ಓಕೆ ಬಕ್ಕ ಕುಲ್ಫಿ ಉಂಟು ಹಾಂ ಕುಲ್ಫಿ ಓಕೆ ಹಾಂ ಬಕ್ಕ ಬೆಲ್ಲ ಕ್ಯಾಂಡಿ ಬರ್ಕೊಂಡಿತ್ತೆ ಬೆಲ್ಲಗೆಣ್ಣೆ ಬರ್ಪುಂಡು ಬೆಲ್ಲಗೆಣ್ಣೆ ಕೊಂದಾರ್ಬಿ ಸಾಲೆ ಜೋಕು ಸಾಲೆ ಉಂಟತ್ತೈತೆ ಹಾಂ ನಾನು ರಜೆ ಚಿಕನ ₹1 ಒಂದು ಕಪ್ ಅದೇ ಕಪ್ಪು ಹಾಂ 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 ಓಕೆ ಅಂಜೆ ನೀನು ಕಾಂಡೆ ಕುಡ್ಲ ಅವಡೆ ಕೈ ಕಮ್ಮ ಹೋದು ಕೊಂದಾರ್ಬಿ ಬಕ್ಕ ಆಪುಜದು ಬಸ್ ರಸ್ಸಿ ಪುನತ ಓಕೆ ಐಕ್ ಬಾಡದು ಕಾಂಡೆ ಬೇಗ ಈರುಂದೇನು ಪೆಟ್ಟಿಗೆ ಪತಮಪ್ಪ ಹಾಂ ಒರವರು ಸೈಕಲ್ಡೆ ಹೋಗ್ಬೇಕು ಕೈ ಕಮ್ಮ ಉಂಟಾರ ಸುಂಗದಟ್ಟೆ ಇರ್ದು ಹಾಂ ಸುಂಗದಟ್ಟೆ ಓಕೆ ಪಲ್ಲ ಗಿರ್ನ ಇದು ಗಿರ್ನ ದೇವೇರು ಅಣ್ಣ ತಪ್ಪ ನುಪ್ಪದಕರ ಎನ್ನ ದೇವೇರು ಹಾಂ ಏತು ವರ್ಷ ಅಣ್ಣ ಸೈಕಲ್ಗೆ ಈ ಸೈಕಲ್ 35 ವರ್ಷ ನೆಕ್ಕು ದುಂಬದ ಸೈಕಲ್ ಅನ್ನ ಇಲ್ಲಡ ಅಂಚೆನ ಉಂಡು ಯಾರು ಕೊಡ್ತೀವಿ ಹಾಂ ನೆಕ್ಕು 35 ವರ್ಷ ಈ ಸೈಕಲ್ಗೆ ಒಪ್ಪೊಪ್ಪೊಪ್ಪ ತೂಲೆ ಸುಂದರಣ್ಣ ಇತ್ತೆ ಬಸ್ ಉಡುಪುನಕಲು ಮಾತ ಬಸ್ಗೆ ನಮಸ್ಕಾರ ಅನ್ಪೇರು ಅತ್ತ ನನಗೆ ಓವೇ ಬೇಲೆ ಅನ್ಪುನಕಲ್ಲ ಅಗ್ಲಿ ಆಗಲ್ಲ ವಾಹನ ದೇವೇರು ನಾನು ಹಿರೇಗಿಂದು ನುಪ್ಪದಕರ ಎನ್ನ ನುಪ್ಪದಕರ ಯಾನ್ ಮೀಪೆ ನೋಡಿದ ಬೈನ ಪೂರ ಉಚ್ಚಿದು ದೇಕದು 5 ಬಕ್ಕೆ ಯಾನ್ ಮೀದು ಒಂದು ಸಂಪ ಸೈಕಲ್ ಹಾಂ ಅಯ್ಯೋ ಅಯ್ಯೋ ತೂಲೆ ಸುಂದರಣ್ಣ ಇತ್ತೆ ಕೋಲ್ಪಾಂಡಲ ಮ್ಯಾಚ್ ಒಂದು ಪುನಗ ಅತ್ತಂಡ ಒಳ್ಳೆ ಕೋರ್ದಘಟ್ಟ ಒಂದು ಕೋರ್ದಘಟ್ಟ ಪೂಜಾರಿ ಮ್ಯಾಚ್ ಅಲ್ಪ ಮಾತ್ರ ಕೋರ್ದಘಟ್ಟದ ಪೂಜೆ ಅವು ಸಾಕು ಸಾಲದೈತೆ ಬಕ್ಕ ಕೋರಿ ತಿಕ್ಕಂಡಲ್ಲ ಕುಸಿಟ್ಟು ಹೋಗ್ಯಾರು ಪೋಂಡ ಬೆಚ್ಚಡು ಹೋಗ್ಯಾರು ಅವು ಸುಮಾರು ಇಂದಾಪುರ ಅವ್ರು ಇಲ್ಲಿ ತಲೆ ತೊಗೊಂಡು ಮನವಲ್ಲ ಐಟಮ್ದೇ ತೊಗೊಂಡು ಹಾಕೊಂಡು ತಿಕ್ಕಿನಾಗಲೇ ಕೊರ್ರೆ ಬಂದ್ಪೇರು ಅವು ಕಾಸು ತಿಕ್ಕುಜಿ ತುಳು ಸುಂದರ ದಿಂದ ತೊಂದರೆ ನಂಗೆ ದೇವೇರು ನನ್ಗರು ಅಕ್ಕಳು ಕೊರ್ಜಿನಲ್ ಬೇಜ ಎಂಗ್ಲು ಅವೆಲ್ಲ ಕೇನಿಯ ಸುಂದರಣ್ಣ ಇವೊಂಡಲಿತ್ತೆ ಜೋಕುಲು ಕೊಡಂಜಿ ಒಂಜಿ ಐನಾ ಜೋಕುಲು ಇರ್ನ ಐಸ್ಕೇಣಿದೆ ತೊನ್ನಗ ಬೇತೆ ಜೋಕುಲ್ದ ಕಾಸು ಮತ್ತು ಉಪ್ಪುಜಿ ಯಾನ್ ಕೊರಪ ಯಾನ್ ಕಾತುಕೊಳ್ಳಿರ ಅಕ್ಕಳು ಯಾನ್ ಖಾಲಿ ಪೂಜಿ ಯಾನ್ ತೂಪೆ ದೆತ್ತು ಕೊರ್ಪೆರ ಅಂದೆ ಓಕೆ ಅಕ್ಕಳು ಕೊರ್ಜಿರ ದೂರ ಬೋದು ಅಕ್ಳು ಇಲ್ಲೆತ್ತು ಕೊರ್ದು ಹೋಪೆ ಜೋಕ್ಲೆ ಅದೇ ಬಾಡಿ ಬೋಡೆ ಅಯ್ಯೋ ಐಸ್ಕೇನೆ ನಾನು ಬೇತೇನೆ ದೀವೋ ಆ ಪೆಪ್ಸಿ ಬಾಡಿ ನಾನು ಐಕ್ ಅಕ್ಲೆ ಜೋಕ್ಲೆ ಕೊರ್ರೆ ಬಾಡೆ ಕೆಲ ಜನ ಪಾಪ ಕಾಸು ಉಪ್ಪು ಜಾತ ಐಕ್ಳು ಉಬಿ ನೀರು ಜಿಂಜಿನಾಗ ಹೆಂಗೆ ಪಕ್ಕ ಒಂಜಿ ಕೊಟ್ಟು ದೇವರು ಕೊರ್ಪೇರು ಭಾರಿ ಮಲ್ಲಪ್ಪ ಅಂತಾರ ಅಂಚೆ ಸುಂದರಣ್ಣನ ಇತ್ತ 53 ವರ್ಷ ದಿಂಚಲ್ಲ ಸರ್ವ ಧರ್ಮದಕ್ಕುಲ್ಲ ಮೋಕೆ ಅನ್ಪೇರು ಭಾರಿ ಹೆಂಗೆ ಭಾರಿ ಏನಡ ಬ್ಯಾರಿ ಹಿಂದೂ ಇದ್ದಿದ್ದು ಏನಡ ಯಾನ್ ಅಕ್ಕಲ್ಲ ಪಾಸ್ ಆ ಟೈಮ್ಲ ಅಕ್ಕಲ್ಲ ಇಲ್ಲ ಬಾಗಿಲು ಬಡ ದೆತ್ತಿಗೇರು ಫ್ರಿಜ್ಜಿಡು ಸುಂದರಣ್ಣ ಬರ್ತೇರು ಬಂದು ಅದೇ ಹಾಂ ಆತು ಮಾಡಿ ಅವು ಎಕಡೆ ಬಂದ್ಲಕ್ಕನಿ ಸುಂದರಣ್ಣ ಒಂಜಿ ಬಡವರ್ದು ಲಕ್ಷಾಧಿಪತಿಲ ಇರ್ನ ಹಿಸ್ಕ್ಯಾನಿ ತಿಂದು ಬುಳಿ ತಿನ್ನಕಲು ಬಣ್ಣ ತಪ್ಪ ಅಂದ್ ಮುಳ್ತ ಈ ಪರಿಸರದಕ್ಕೂ ವ್ಯಾಪಾರ ಅದೇ ತುಳಿಂದ 53 ವರ್ಷ ದಿಂಚಲ್ಲ ಈ ಒಂಜಿ ಪ್ರಯಾಣ ಇರ್ನ ಮುಂದುವರಿ ಒಂದುಂಡು ಈ ಸುಂದರ ನಾನು ಪಾತೇರ್ ಪೋಡ್ ಅತ್ತ ನಾನು ಸುಂದರ ನನಗೆ ಒಂಜಿ ಮಾನಾದಿಗೆ ಮಲ್ಪೋಡು ಬಂದು ಎರೆಗಾಲನ ಮನಸಾತಂಡ ಮಲ್ದೇರು ಎಂಬರ್ತಿ ಅಂತ ಅಂತೆ ಹಾಂ ಯಾನ್ ಹೆಚ್ಚು ಬೋತಿ ದೇವಣ್ಣ ಬಿಡ್ತಿ ಹೆಂಗೆ ಜನಕ್ಕುಲ್ನ ಪ್ರೀತಿ ಇರ್ದ ಮಲ್ಲ ಸಂಪತ್ತು ಓಲೋಜಿ ನಾನು ಬಿಡ್ತು ಅಂತ ಹೆಂಗ್ಲ ಅಲ್ಪನೇ ಅಂತೇರು ಅವರ ಬಚ್ಚಿ ಬಿಡ್ಲಾ ಬಂತೇರು ಹೆಂಗೆ ಬಿಡ್ತೀವಿ ಅಂತ 3 ಜನಕ್ಕೆ ಮಲ್ದೇರು ಆಯ್ತು ಒಂಜಿ ಅನ್ನ ಪುದಾರ ಪಾಡ್ದೇನು ಯಾನ್ ಪೋತಿ ಮಾಡಿ ಹೆಂಗೆ ಬಿಡ್ಸಿ ಬಂತೆ ಹೂವೇ ಪ್ರಚಾರ ಹೂವೇ ಗೌರವ ಆಗತ್ತೆ ನಿಜ ಆಗತ್ತೇನೆ ಎನ್ನ ನಾರಮಣಿ ಒಲ್ಲ ಸುಂದರಣ್ಣ ಲೆಪ್ಪ ಇರುತ್ತೆ ಅವೇ ಮಲ್ಲ ಸಂಪದೆ ಅನ್ನ ಕಾಕ ಅವು ಮತ್ತೆ ಹಿಂಗೆ ಆಗತ್ತೆ ಮಂತೆ ತುಳು ಸುಂದರಣ್ಣ ಇಲ್ಲದ ಕಲ್ ನಂಜಿ ಸಪೋರ್ಟ್ ಎಂಚೊಪ್ಪು ಇಲ್ಲದ ಕಲ್ಲ ಸಪೋರ್ಟ್ ಬಂಡ ಪಂಪೇರು ಸೈಕಲ್ ದೂರ ಪೋಡ್ಚು ಒಂತೆ ಪೋಂಡ ಐತಾರ್ದ ನಿಮ್ಮ ಮನೆ ಪೂಜೆರು ಬಾಕಿ ದಿನ ಮತ್ತೆ ಪೋಂಡ ಫಿರೀರು ಪಾತಿರು ಆಂಡಲ್ಲ ಯಾನ್ ಇಲ್ಲಾಡ್ಕೊಳ್ಳು ಯಾನ್ ಪೋಪೇರು ಐತಾರಲ್ಲ ಐತಾರಲ್ಲ ಪೋಪೆ ಐತಾರ ಜೋಕುಲೆ ಮತ್ತು ರಜೆ ಪುಂಡತೆ ಬಕ್ಕ ಜನಕ್ಕೂ ಅಪ್ಪಮ್ಮೆ ಮತ್ತು ಇಲ್ಲಲಿಪ್ಪು ಇರತ್ತೆ ಅಂಚ ಐತಾರ ಪೋಪ ಐತಾರ ತುಳು ಇಂಕ್ಲಿಗೆ ಇತ್ತೆಲ್ಲ ಈ ಒಂಜಿ ಸೌಂಡ್ಗೆ ಏನಾಗುಂಡತೆ ಇತ್ತೆಲ್ಲ ಭಾರಿ ಖುಷಿ ಎಂಗ್ಲೆ ದಯಬನ್ನಾಗ ಇತ್ತೆದ ಜೋಕ್ಲಿಗೆ ಗೊತ್ತುಂಡ ಹೆಚ್ಚು ಗೊತ್ತುಜ್ಜಿ ಎಂಕ್ಲಿಗೆ ಸುಂದರಣ್ಣ ಎಂಕುಲು ಮತ್ತೆ ಇಲ್ಲಿ ಪುನಗ ಒಂಜಿ ಇಲ್ಲದಲ್ಪ
ಕಿನಿ ಕಿನಿ ಸೌಂಡ್ಗೆ ಅನ್ನಾಗ ಪಾರೊಂದು ಬರೋಂದಿತ್ತು ಅನ್ನ ಇತ್ತೆ ಇಂಗ್ಲಿಗೆ ಇಂಚಿನ ಅನುಭವ ತಿಕ್ಕೊಂಡು ಭಾರಿ ಕಮ್ಮಿ ಅವಾಗ ತೋಪು ಎಲ್ಮಿಂದ ತೋಪು ಗೊತ್ತನ್ನದೇ ಐಸ್ಕ್ಯಾನ್ ಪತ್ತಮ್ಮನಾಗ ಯಾನು ತುಂಬೊಂದು ಮಾರಿನಾಗ ಅಪ್ಪಗ ಮೂಜಿ ವಯಸ್ಸ ಕ್ಯಾಂಡಿ ಉಪ್ಪುನಾಗ ಯಾನು ಮೂಜಿ ಬಾಕ್ಸ್ 4 ಬಾಕ್ಸ್ ಖಾಲಿ ತರಿಟ್ಟು ತುಂಬುದು ಯಾನು ಖಾಲಿ ಮಾಡಿದ್ದೀನಿ ಗದನು ಅಂಡ ಇತ್ತೆಲ್ಲ ಏಪ್ರಿಲ್ ಟೈಮ್ ಮಾತ್ರ ಇತ್ತು ತೀರು ಜಾತಿ ಈಗಿನ ಫೋನ್ ಹೆಂಗೆ ದೇವರದಟ್ಟು ಬೇರೆ ಓಲನ್ನು ಸುಂದರನೇ ಬರ್ತೀರಿ ಬಂದು ಅದೇ ಹಾಂ ಅವು ಮಧ್ಯಾಹ್ನದ ಪೂರ್ತಿ ಪೋಂಡ ಒಣಸ್ತು ಹೆಂಗೆ ಬಕ ಈ ಟೈಮ್ ಒಂದು 10 ಗಂಟೆದ ಪೂರ್ತಿ ಪೋಂಡ ಚಾ ಓಲ್ಲ ಇಲ್ಲಾಡಿ ಮಲ್ತೊಂಡ ಬಲೇ ಸುಂದರನಲ್ಲಿ ಬರ್ಪಾಯಿ ಕುಟುಂಬದ ಸದಸ್ಯ ಅಲ್ಲ ಬಕ ಬಕ ಇಂಚ ಫೋನಾಗ ಏನು ಐಸ್ಕ್ಯಾಂಡಿ ಫೋನಾಗಲ್ಲ ಕೋಡೆ ಹಾಕೋತೆ ಲೈನಿಗೆ ಹೆಂಗೆ ಒಂಜಿ ಪೊಂಜು ಒಂಜಿ ಅಂಜೋಲು ಹೆಂಗೆ ಕುರ್ತಾನೆ ಇಜ್ಜಿ ಅಲ್ಪ ಕಾಲ್ಮೆಂಟ್ ಸಾಲದ ಅಲ್ಪ ಕಾರಲ್ಲಿ ತಿರ್ಗಾದ ಬರ್ತದೆ ಹೆಂಗೆ ಕಿಸೆ ಕಾಸು ಹೊಡೆದು ಬರ್ತೀರಿ ಅದೇ ಸುಂದರಣ್ಣ ಮಾತೀರು ಸಂಪಾದನೆ ಮಂದಿ ನೆಚ್ಚಿನ ಮೋಕೆ ಪಂಡ ತಪ್ಪ ಒಂದು ಅಂಗಿ ಸಂತ ಎಂಡ ಐಸ್ಕ್ಯಾನ್ ಮಾಡಿ ಜೋಕುಲು ಕೊಡ್ತೀರಿ ಅದೇ ಸುಂದರಣ್ಣ ಸುಂದರಣ್ಣ ಮಂಡ ಆತು ಮೋಕೆಡು ತೂಪೇರು ಜನಕ್ಕಳು ಮುಳ್ತ ತೂಪೇರು ಸುಂದರಣ್ಣ ಉಡಲ್ಡಿ ಎತ್ತೆ ಬೇನೆ ಎತ್ತನಲ್ಲ ಏನು ಮಾತೆಲ್ಲ ಬರಿಕಿದ್ದು ಜನಕ್ಕಳನ್ನ ಪ್ರೀತಿಗೆ ರೇಪಾಲ ಕಾತೊಂದಿಪ್ಪಾರ ಮೈ ನೋವು ಅದೇ ಸುಂದರಣ್ಣ ಅವನ ಕಾಂಡ ಇರ್ನ ಒಂಜಿ 7 ಗಂಟೆಗೆ 5:30 ಗಂಟೆಗೆ ಶುರು ಆದು 4 ಗಂಟೆ ಲಕ್ವೆ 4 ಗಂಟೆ ಲಕ್ವಾರ ಲಕ್ಕದ ಮೀದು ಬಕ್ಕ ದೇವರಂಜಿ ಕೈ ಮಿಗಿದ್ದು ಬಕ್ಕ ಚಾಮಂತ ಕೊಡ್ತೇರು ಓಕೆ ಐನು ಬರ್ದು ಹೋಗಿ ಅದೇ ಸುಂದರಣ್ಣ ಬಯ್ಯ ಬನ್ನ 5 ಗಂಟೆ ಬಯ್ಯ ತನ್ನ ಮಧ್ಯಾಹ್ನ ಮುಗಿಯೋಣ ಮುಜಾರೆ ಗಂಟೆ ಹೊರ 4 ಗಂಟೆ ಎಲ್ಲ ಹಾಂ 4 ಗಂಟೆ ಇಲ್ಲ ಬರ್ತಾರತ್ತೆ ಶಾಲೆದಲ್ಪ ಪೂರ ಇರೇನು ಇತ್ತೆಲ್ಲ ಕ್ಯಾಂಡಿದ ಅಜ್ಜಿಯರು ಬರ್ತೇರು ಏಪಲ್ಲ ಅವು ಯಾನ್ ಬಣ್ಣ ಇತ್ತೆಲ್ಲ ಅದೇ ಹಾಂ 16 ಗಂಟೆಗೆ ಏನು ಸಾಲದಾಡಿ ಹೋಗಿ ತೂಲಿ ಬಂಡ ಅವಳು ಏನಣ್ಣ ಜೋಸಫ್ ಸಾಲೆ ಓಕೆ ಹಾಂ ಯಾನ್ ಬಣ್ಣ ಹಾಂ ಹಾಂ ಅಲ್ತ ಪ್ರಿನ್ಸಲ್ ಹಾಕ್ಲ ಬಂದ್ಪೇರು ಯಾನ್ ಬೇಕು ಪ್ರತಿ ವರ್ಷ ಹಾಕ್ಲಿಗೆ ಜೋಕ್ಲಿ ಎನ್ನಡೆ ಕೂಡ ಐಸ್ಕ್ಯಾಂಡ್ ಉಂಟು ಎನ್ನ ಜೋಕ್ಲಿ ಕಲ್ದು ನವಲೆ ಸಾಲೆ ಹಾಂ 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 ಅದನ್ನು ಹೆಂಗೆ ಕೊರ್ಬೇಕಲ್ಲ ಸಂಡಾಪಗು ಕೊರ್ಪು ಇರ್ಲ ಕಾಡು ಎನ್ಲೆ ಕೊರ್ಪು ಅದು ಸುಂದರಣ್ಣ ಎಂಗ್ಲಿ ಒಂಜಿ ಬಾರಿ ಆಶ್ಚರ್ಯದಾದ ಬನ್ನಾಗ ಸುಂದರಣ್ಣ ಇರ್ತವೆ ಕಾಂಡಿ ಹಿಡಿದು ಮಧ್ಯಾಹ್ನ ಮುಟ್ಟಲ್ಲಿ ನೆಟ್ಟು ಹೈಸ್ಕ್ಯಾಂಡ್ ಅಂಚನೆ ಗಟ್ಟಿ ಅದು ಒರಿ ಉಂಟು ನೆತ್ತ ಒಂಜಿ ದಾದ ಸ್ಪೆಷಾಲಿಟಿ ಅವು ಥರ್ಮಗೋಲ್ ಅವು ಸುರುಟು ಒಂಜಿ ಅಟ್ಟಿ ಕಟ್ಟಿದ್ದು ಐದು ಬಕ್ಕ ಪೇಪರ್ ಪಾಡ್ದು ಆಯ್ತು ಮಿತ್ತು ಪೆಪ್ಸಿ ದೀಪ ಹಿಂಗಳು ಓಕೆ ಗೊತ್ತಾ ಈಗಿಂದ ಐಸ್ ಬಾಕ್ಸ್ ಕಟ್ಟು ನಾನು ಎಪ್ಪಲ್ಲ ಐಸ್ ಬಾಕ್ಸ್ ಕಟ್ಟು ಐದು ತುಂಬೊಂದು ಬಾಯ್ ಆಪು ಜಂಕ್ ನೂಕೊಂದು ಬಾಯ್ ಐಕ್ ಕೊಂಚ ಅರ್ಧ ಬ್ಲಾಕ್ ಐಸ್ ಬಂಡಿ 10-30 ಕಿಲೋ ಆಪು ಐಕ್ ಬಾಡ್ದು ಇಂಚ ಬಲ್ಪನ ಆತೆ ಅನಿಟ್ಟಿರೇಗೆ ಗಟ್ಟಿ ಅಂಚನೆ ಗಟ್ಟಿ ದಾಲ್ ಆಪು ದೀಲಾಕ ಆಪು ಅದೇ ಹಾಂ ಸುಂದರನ ಎಂಗಳು ಇಂಗೆ ದಿಂಜಿ ತಗೊಂಡಿಲ್ಲ ದೇ ಪಂಡ ಎಂಕ್ಲೆ ಬಂಡ ಸುಂದರಣ್ಣ ಬತ್ತಿನಿ ಬಂಡ ಎಂಗ್ಲೆ ಬಾರಿ ಖುಷಿ ದೇವಂಡ ಆರಂಜ್ ಮನೆ ಸೌಂಡ್ ಕೇನ್ನಾಗ ಎಂಗಳು ಇಲ್ಲಾರ್ದು ದೇ ಬರುಂತ ದೇ ಬಂಡ ಎಂಕ್ಲೆ ಕಾಸು ಜಿಲ್ಲ ಬಲಮ್ಮ ತಿನ್ಲೆಂದು ಕೊರೊಂದು ಪೋಂತೀರು ಇತ್ತೆಲ್ಲ ಅಂಚಿಲ್ಲ ಆರು ಕಾಸು ಜಿಲ್ಲ ಮಲ್ಲಜ್ಜಿ ತಿನ್ಲೆ ಹಚ್ಕೊಂತ ತಿಂದು ಪೋಲೆ ಅಂಚೆ ಬಂಗ ಮಸ್ತ್ ಪ್ರೀತಿ ಅರಿಗೆ ಅದು ಇತ್ತೆ ಇರಿಗೆ ಬಾಕಿದ ಮಲಮಲ ಬ್ರ್ಯಾಂಡ್ ಎಲ್ಲ ಪೂರ ಉಪ್ಪುಂಡು ಮಸ್ತ್ ಮಲಮಲ ಕಂಪನಿ ಉಪ್ಪುಂಡು ಆಂಡಲ ಸುಂದರನ್ನ ಒಂದು ಕ್ಯಾಂಡಿದ ಟೇಸ್ಟ್ ಇತ್ತೆಲ್ಲ ಅಂಚೆನೆ ಉಂಟು ಇತ್ತೆ ಅಂಚೆನೆ ದೇ ಬಂಡ ಮಲಮಲೆ ರೀತಿಯ ಮೇಲೆ ಸುಂದರನ್ನ ಕಡಿಮೆ ಬಜೆಟ್ ಇಂಗ್ಲೆ ತಿಕ್ಕುನಾರ ಐಸ್ಕ್ಯಾಂಡಿ ಬಣ್ಣ ಆ ಟೈಮ್ ನೆಕ್ ಬ್ರ್ಯಾಂಡ್ ಬಣ್ಣ ಮಲಮಲ ಬಜೆಟ್ ಅವು ನಂಗೆ ಪರಿಸಜ್ಜಿ ಮೇರೆ ನನ್ನ ದುಂಬೂರು ದಂಚಿ ಟೇಸ್ಟ್ ಅವೇ ಟೇಸ್ಟ್ ಬಾರಿ ಖುಷಿ ಆಪುಂಡು ಆತ ಇಲ್ಲದ ಬಾರಿ ಲೈಕ್ ಲೈಕ್ ಇತ್ತಲ್ಲ ಇಲ್ಲ ಇವ್ರ ಬಂದಾಗ ಇತ್ತಲ್ಲ ದತ್ತವರಿಗೆ ದೊತ್ತೊಂದಪ್ಪ ಅದೇ ಆಯ್ತು ಒಟ್ಟಿಗೆ ಅನ್ನ ಎಂಕುಲ ಕಡವೆ ಪಾತ್ರ ಒಂದಿತ್ತ ಅರೆ ಒಂದು 72 ವರ್ಷ ಅಂಡಲ್ಲ ಇತ್ತೆಲ್ಲ ಇದು ಮಾತ್ರ ನಮ್ಮ ಚಿತ್ತನ ಜವನಿಯರಿಗೆ ಬರೀ ಮಲ್ಲ ಸ್ಫೂರ್ತಿ ಬಣ್ಣ ತಪ್ಪ ಅಂದ ನನ್ನ ಸತ್ಯ ಯಾಪನಾಗ ಇತ್ತ ನಮ್ಮ ತಗೊಂದುಪ್ಪ ಒಂದು ಜಾತು ಬೇಲೆ ಹೆಜ್ಜೆ ಅಂಚಿಂಚು ತಿರ್ಗೊಂದು ಚಿತ್ತನ ಈ ಪೊರ್ತುಡ್ಲ ಅರಿಗೆ ಒವೇ ಲಾಭದ ಉದ್ದೇಶ ದಿವಂದೆ ಜನಕ್ಕಳ ಪ್ರೀತಿಯೇ ಬಾರಿ ಮಲ್ಲ ಸಂಪಾದನೆ ಬಂದ್ಬಿಸಿತ್ತನ ಪ್ರೀತಿಗೋಸ್ಕರ ಅರಿಂಚ ಮಾತಾಡಲ್ಲ ಪಾತ್ರ ಇಂಚ ಬಣ್ಣಗೆ ಮಾತಾಡೋಟ್ಟು ಯಾರೇ ಪಾತ್ರಳ್ಳಿತ್ತ ಒಂದು ಉಪ್ಪನಾರಿಗೆ ಜನಕಲ್ಲೊಂಜಿ ಬಾಂಧವ್ಯ ಖಂಡಿತ ಅಂಚ ಆರು ಬೇಡದ ನೆಟ್ಟು ಲಾಭದ ನೆಟ್ಟು ತುಪ್ಪುಜಿರಾರು ಜನಕಲ್ಲೊಟ್ಟಿಗೆ ಒಂದು ಸಮ್ಮಾನ ದಿಗೊಂದು ಅದೇ ಒಂದು ಟೈಮ್ ಆರ್ನೊಂಜಿ ಒಂದು ವೃತ್ತಿ ಜೀವನ ನಡ್ತೊಂದು ಉಪ್ಪು ನೈಟ್ ಅದೇ ಅವನ್ ಬಾರಿ ಖುಷಿ ಆಗ್ಲಿ ಪಂಡ ಈ ಏಜ್ ಇಡ್ಲ ಅರೇನು ತೂಪಿನ ಚಿತ್ತನ ಸೌಭಾಗ್ಯ ನಮ್ಮಕೊಂಡು ಖಂಡಿತ ಖಂಡಿತ ಮಕ್ಕಳು ಮತ್ತೆ ಏಪಗ್ಲೇರಾಗಿ ಪರಿಚಯ ಏಪಲ್ಲ ನೆಕ್ಕಳು ಈ ತಿಲ್ಲೆ ನಾನು ಐಸ್ಕ್ರೀಮ್ ಕೊಡ್ತೀನಿ ಮಕ್ಕಳಿಗೆ ಪೂರಾ ಅತಣ್ಣ ಥ್ಯಾಂಕ್ಸ್ ನಮ್ಮ ಸುಂದರಣ್ಣನ ಒಂಜಿ ಐಸ್ ಕ್ಯಾಂಡಿದ ರುಚಿನ ಪತ್ತಿನಾರು ಆಯ್ತು ಒಟ್ಟಿಗೆ ಎಲ್ಲಿ ದಿಂಚಲ್ಲ ಸುಂದರಣ್ಣನ ತಗೊಂಡು ಬೈದಿನಾರು ನಮ್ಮ ಸೀತಾರಾಮಣ್ಣ ನಮ್ಮೊಟ್ಟಿಗೆ ರೀ ಸೀತಾರಾಮಣ್ಣ ಈರು ಸುಂದರಣ್ಣನ ಈರು ಮಸ್ತ್ ವರ್ಷದಿಂದ ತಗೊಂಡಿಲ್ಲ ಒಂಜಿ ಕಮ್ಮಿ ಒಂಜಿ 20 ವರ್ಷ ದುಂಬಿ
ಅತ್ತೆ ಎಂಗತೆ 37 ವರ್ಷ 37 ವರ್ಷ ಎಂಗಳು ಸಾಲಡ್ ಪುನಃ ಮೇನ ಬೆಲ್ಲಿಗೆ ಅನ್ನ ಪಾರ್ಬಾರ ಅಂತಪ್ಪ ಮೇರ್ ಬಂಡ ಅಪ್ಪ ಎಂಗ್ಲೆ ಅದ್ದೆ ಬಡ್ಡ ಮೇರೆ ಬೇಡ ಅಂತ ಅತ್ತೆ ಮೇರೆ ನನ್ನ ಸೈಕಲ್ದ ಬೆಲ್ಲಗೆ ಏನಾನೆ ಪಾರು ಅಪ್ಪ ಬೆಲ್ಲದ ಆಯ್ತು ಮಕ್ಕ ಜಾಸ್ತಿ ಬೆಲ್ಲ ಅದೇ ರೀ ಬೆಲ್ಲ ಇಸ್ಕೊಂಡು ಪೊಕ್ಕ ಅಂಚ ಮಾತ ಬರಂತ ಅವಾಗೆ ಎನ್ ಮನೆ ನಾಲನೆ ಪೊರ್ತುಡ ಸಿದ್ದರಾಮಣ್ಣ ಇತ್ತೀರೆಗೆ ಮಸ್ತ್ ಬ್ರ್ಯಾಂಡ್ ಮಲಮಲ ಕಂಪನಿಯಿಂದ ಬರೋ ಐಸ್ ಕ್ರೀಮ್ ಬರ್ತದೆ ಪಾಂಡಲ ನಮ್ಮ ಸುಂದರಣ್ಣ ಬಗ್ಗೆ ಬಾರಿ ಮೋಕೆಗೆ ಮುಳ್ತ ಜನಕ್ಕೆ ಇಲ್ಲಾಡಿ ಬರ್ತದು ಕೊರಂತು ಬರ್ತದೆ ಬೋನ ಅದೇ ದುಮ್ಮದಾಲ ಜೋಕ್ಲಿಗೆ ಬರ್ತದೆ ಮೇರೆ ಕೊರಂತು ಸುಂದರಣ್ಣ ಐಸ್ ಕ್ರೀಮ್ ಐಸ್ ಕ್ರೀಮ್ ಮಾಡೋ ಬಾರಿ ಇಷ್ಟ ಇದೆ ಅಪ್ಪಗ ಬೆಲ್ಲದ ಬೆಲ್ಲ ಕ್ಯಾಂಡಿಯಾ ಬೆಲ್ಲ ಕ್ಯಾಂಡಿ ಅಪ್ಪ ಬರೋದು ಜಾಸ್ತಿ ಜಾಸ್ತಿ ಅದೇ ಅಂಚಾದ ನಮ್ಮ ಸುಂದರಣ್ಣಗೆ ನಮ್ಮ ಜೋಗುಲ್ ಬಣ್ಣ ಮಾರಿ ಓಕೆ ಅಂತ ಅರ್ಣ ಮಾರಿದ ನಾವು ಕೇಳೋದು ಬತ್ತಾ ಅಂಚಾದ ಮುಲ್ಪ ಸಿದ್ಧಾರ್ಥ ನಗರ ಉಡುಪಿನ ಚಿತ್ತನ ಗೌರ್ಮೆಂಟ್ ಶಾಲೆದ ಟೀಚರ್ ನಮ್ಮೊಟ್ಟಿಗೆ ಇಲ್ಲರು ಉಮಾ ಟೀಚರ್ ನಮಸ್ಕಾರ ಇರೇಗ್ಲ ನಮಸ್ತೆ ತೂಲೆ ಉಮಾ ಟೀಚರ್ ನಮ್ಮ ಸುಂದರನ್ನೇ ಇಂಚಿ ಶಾಲೆದ ಒಂಚಿ ಭಾಗದ ಇಂಚಿ ಬಂದಾಗ ಜೋಗುಲ್ ಪಾರಂದ್ ಹೋಗ್ಬೇರಿ ಕಾರಣ ಬೆಲ್ಲದ ಸೌಂಡ್ಗೆ ಅಂದಾಗ ಆರು ಮಾತ್ರ ಎಂಕಲ್ಲ ಪಾರಂದು ಪಾರನೊಟ್ಟಿಗೆ ಪಂಡ ಮೇರಿನ ಪರಿಚಯ ಇಂಕು ಸಾಧಾರಣ ಏನು ಮದ್ಮೇದಿತ್ತೆ 40 ವರ್ಷ ಕರಿಂಡು ಆನೆಡ್ ಬೊಕ್ಕ ಇಂಕ ಮೇರಿನ ಪರಿಚಯ ಉಂಡು ಆಣ ಎನ್ನ ಕಂಡನಿಗೆ ಆರು ತುಂಬ ಮಸ್ತ್ ಕ್ಲೋಸ್ ಉಳ್ಳೇರು ಅಂಚದು ಆರು ಎಂಕ್ಲನ ಒಂಜಿ ಫ್ಯಾಮಿಲಿ ಪಂಡದು ಬಾರಿ ಮಲ್ಲ ಪಾತ್ರ ಇತ್ತೆಲ್ಲ ಟೇಸ್ಟ್ ಮನ್ಪರ್ ಇಂಚಿ ಬತ್ತನ ಕ್ಯಾಂಡಿ ಬರ್ತದೆ ಇಲ್ಲಡೆ ಬತ್ತುಂಡ ಆರು ಒಂಜಿ ಎನ್ನ ಪುಳ್ಳಿಗು ಇಂಚನೆ ಉಪ್ಪಡಕ್ಕ ಅಲೆಗೆ ಎನ್ನ ಮಗಲೆಗ್ಲ ಆರು ಮಾಮೂಲಿ ಅತ್ತೆ ಟೀಚರ್ ಮಸ್ತ್ ಒಂದು ಟೀಚರ್ ಇತ್ತದ ಕಾಲಡ್ ಇಂಚಿತನ ಈತಿ ಪ್ರಾಯಡ್ಲ ಬೆನ್ಪುನ ಚಿತ್ರ ಈ ದಾದೊಲ್ಲೆ ವ್ಯಕ್ತಿ ನಮ್ಮ ಚಿತ್ರಗಳ ಮಾರಿ ಮಲ್ಲ ಸ್ಫೂರ್ತಿ ಮಾಡ ತಪ್ಪ ಅಂದೆ ಟೀಚರ್ ನಿಜ ಅಂದು ನಮ್ಮ ಮುಲ್ಪಲ ಬತ್ತುಂಡ ನಮ್ಮ ಜೋಕ್ಲೆಗ್ ಇವನ್ ಎಂಕ್ಲೆನ ಟೀಚರ್ ಒಂಜುಲ್ಲೇರು ಓಕೆ 6 ವರ್ಷ ವರಾಂಡಲ್ಲ 6 ರೈಸ್ಗೆ ನಿಂತಿನ ಅನ್ನೋದಿನ ಹೆಚ್ಚು ಮುರಣಿ ಏರ ಪೋಯರಿಗೆ ಇಂಚಿಡ್ದು ಎಂಕೆ ಏರೊಂದು ಗೊತ್ತಾಯಿಜ್ಜಿ ಹಣಂಬೇರತ್ತು ಹೆಂಗೆ ಹೊರ 6 ಐಸ್ಗೆ ನಿಂತಿ ನೋಡು ಟೀಚರಿಗೆ ಎಂಗ್ಲೆನ ಟೀಚರಿಗೆ ಯಾಂಬಂಡ ಇಡೆ ಬತ್ತಿದ್ದೆ 2 ವರ್ಷ ಇನ್ನು ಮಾತ್ರ ಓಕೆ ಹಣ ಹೆಂಗೆ ಬೇರೆ ತೂದು ಪರಿಚಯ ನೋಡ ಎಷ್ಟು ಮಂದಿ ಸುಂದರಣ್ಣನನ್ನು ನೋಡಿದ್ದೀರಿ ನಾನು ಯಾರವರು ಅವರ ಐಸ್ ಕ್ರೀಮ್ ಐಸ್ ಕ್ಯಾಂಡಿ ಮಾರುವವರು ತಿಂದಿದ್ದೀರಾ ಒಳ್ಳೆ ಐಸ್ ಕ್ಯಾಂಡಿ ಕೊಡ್ತಾರಾ ಎಷ್ಟು ಮಂದಿಗೆ ಫ್ರೀ ಕೊಟ್ಟಿದ್ದಾರೆ ನೋಡಿ ಎಷ್ಟು ಮಂದಿಗೆ ಫ್ರೀ ಕೊಟ್ಟಿದ್ದಾರೆ ಅವರು ಒಳ್ಳೆ ರುಚಿ ಇರ್ತದಾ ಪೆಪ್ಸಿ ಕೂಡ ಇರ್ತದ ಇನ್ನೂ ಸಹ ಯಾವಾಗಲೂ ಬಂದರೆ ತಗೊಳ್ಬೇಕು ಗೊತ್ತಾಯ್ತಲ್ಲ ಅವರಿಗೊಂದು ನಾವೆಲ್ಲ ಸೇರಿಕೊಂಡು ಸಹಕಾರ ಕೊಡಬೇಕು ಗೊತ್ತಾಯ್ತಲ್ವಾ ಯಾವಾಗಲೂ ಬರ್ತಾರೆ ಟೈಮ್ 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 ಮಾಡಿಕೊಂಡು ಹೌದಲ್ವ ಸೈಕಲಲ್ಲಿ ಬರ್ತಾರೆ ಸೈಕಲಲ್ಲಿ ಸೈಕಲಲ್ಲಿ ನೋಡಿ ಅವರ ಅಂಕಲ್ ಆದ್ರು ಅಲ್ವಾ ಆರು ಇಲ್ಲದೆ ಮತ್ತು ಐಸ್ ಕ್ರೀಮ್ ಮತ್ತು ಕೊರ್ಪೇರು 10 ರೂಪಾಯಿ ಕೊರ್ನ 2 ಐಸ್ ಕ್ರೀಮ್ ಕೊರ್ಪೇರು 10 ರೂಪಾಯಿಗೆ ಜಿನ್ನ ಒಂದೇ ಐಸ್ ಕ್ರೀಮ್ ತಿಕ್ಕೊಂಡು 6 ಸೋಕುದ ಐಸ್ ಕ್ರೀಮ್ ಮತ್ತು ಕಂತ ಕೊರ್ಪೇರು ಕ್ಯಾಂಡಿ ಕೊರ್ಪೇರು ಪೆಪ್ಸಿ ಕೊರ್ಪೇರು ಚೊಕೊಂಬಾರ್ ಕೊರ್ಪೇರು 6 ವರ ಎಂಕ್ಲೆ ಫ್ರೀಲ್ ಐಸ್ ಕ್ರೀಮ್ ಕೊಡ್ತೇರು 6 ಪಂಡ ಮಸ್ತ್ ಮೋಕೆ 6ನ ಬೆಲ್ಲಕೆಂಡ ಇತ್ತ ಬಲ್ತೊಂಬರ್ಪ ಇಂಕುಲು ಸಿದ್ಧಾರ್ಥ ನಗರದ ಗೌರ್ಮೆಂಟ್ ಶಾಲೆದ ಕೈ ತಲುಪುನು ಅಂಚಾದ ನಮ್ಮ ಸುಂದರ ನೆಗಡ್ ಪಾತಿರೊಂದು ಪೋನ ಪನೊಂದಿತ್ತಾರೆ ಮುಲ್ತ ಜೋಕಲ್ನ ಪ್ರೀತಿ ಅವಡಿ ಊರ್ದಕಲ್ನ ಪ್ರೀತಿ ಅವಡು ಮಸ್ತ್ ಸಂಪಾದನೆ ಮಂದಾರ ಬಂದು ಅವು ಇಂಗ್ಲಿಗೆ ಪ್ರತ್ಯಕ್ಷವಾದ ಸಾಕ್ಷಿ ಅನ್ನುವಲ್ಲ ತಪ್ಪ ಒಂದು ಸುಂದರಣ್ಣ ತುಲೆ ಕಡೇಕಾದ ದಾದ ಪಂಡ್ರಬೇಕು ಸುಂದರಣ್ಣ ನಾಲಜ್ಜಿ ಎಂಕ್ ಪ್ರೀತಿಯೇ ಮುಖ್ಯ ನಾನು ಲೆಪ್ಪನಾಗ ಅಜ್ಜರು ಅಂಕಲ್ ಬಂದು ಲೆಪ್ಪರದ ಸುಂದರಣ್ಣ ಲೆಪ್ಪರ ಅವು ಮಲ್ಲ ಸೌಭಾಗ್ಯ ಅನ್ನ ಮಕ್ಕ ಕಾಸು ವಾಯ್ಕಿದ್ದೀನಿ ಏನಾಯ್ತು ಸಾಕ್ಷಿ ಎಂಕಲ್ನ ಟೀಚರೇ ಇಲ್ಲೇರು ಅದ ಕಣ್ಣೆಲ್ಲ ಮಸ್ತ್ ಆಗಿತ್ತೇರು ಯಾನ್ ಪಂಡ ಅಂದಾಕ್ಲಿ ಓಲ್ಡ್ ಪಂಡ ಬತ್ತು ಯಾನ್ ತೂಜೆಲ್ಲ ಬತ್ತು ಪಾತ್ರ ಬಿಡಕ್ಲಿ ತುಲೆ ಟೀಚರ್ ನಾವು ಬಾಕಿದ ಮಾತ ಒಂದು ಆದ ವೇದಿಕೆ ತೂನಾಗ ಒಂದು ಸೆಲೆಬ್ರಿಟಿನಕ್ಲೇನು ಮಾತಿರಲ್ಲ ಗೌರವ ಮಲ್ಪೇರು ಅತ್ತನ ಮಾನದಿಗೆ ಮಲ್ಪೇರು ಅಣ್ಣ ಇಂಚಿತ್ತಿನ ಸ್ಫೂರ್ತಿದಾಗೆ ವ್ಯಕ್ತಿನಕ್ಲಿ ನೇರ್ಲ ಈತು ಮುಟ್ಟಲ್ಲ ಏರ್ವಲ್ಲ ಪೂಜೆ
ಅದೇ ಮೇಡಮ್ ಅಂಡ್ ಎಂಕಲ್ನ ಬಾರಿ ಮಲ್ಲ ಆಸೆ ದಾದಪ್ಪ ಎನಗ ಎಂಕಲ್ನ ಸೊಲ್ಮೆ ಒಂದು ಚಿತ್ರ ಈ ಒಂದು ತುಳು ಯೂಟ್ಯೂಬ್ ಚಾನಲ್ ದಾದೊಂಡು ತೂಲೆ ಎಲ್ಲೇ ಚಾನಲ್ ಅಂಡಲ್ಲ ಈ ಎಲ್ಲೇ ವ್ಯಕ್ತಿನ ಮಲ್ಲ ಮನಸ್ಸು ಎಂಕಲು నీకు మాత్రమే పరిచయం అనుకుంటే చిత్రం మంచి ఎల్లే కన్నను కట్టది నకలు ಅಂಚಾದು ಸರ್ ಇರ್ನ ಕೈಯಾರೆ ನಮ್ಮ ತುಳು ಭಾಷೆದ ಒರಿಪುಗಾದ ಐತೆ ಒಟ್ಟಿಗೆ ತುಳು ಭಾಷೆ ರಾಜ್ಯ ಭಾಷೆ ಅವಡು ಐತೆ ಒಟ್ಟಿಗೆ ಎನ್ಮನೆ ಪರಿಚಯದಕ್ಕೆ ಸೇರೋಡು ಪಲ್ಮನೆ ಚಿತ್ರ ನೆಟ್ಟಡೆ ಆ ಶಾಲುನು ಇರ್ನ ಕೈಯಾರೆ ನಮ್ಮ ಸುಂದರ ನನಗೆ ಪಾರ್ದಿರ್ ಮಾನಾದಿಗೆ ಮಲ್ಪಡು ಬಂದು ಕೆನಂದಲು ಪ್ಲೀಸ್ ಟೀಚರ್ ದಯಮಂತ ಬರೋಡಿ ಟೀಚರ್ ಆ ಟೀಚರ್ನ ಬಾರಿ ಶೋಕದೊಂಜಿ ಅರೆ ಸಂದೇಶ ಎಲ್ಲ ಬೈದಂಡು ಸುಂದರಣ್ಣಗೆ ಸುಂದರಣ್ಣ ಒಂದೇನು ಈರೇ ಓದುಂಡ ಪೊರ್ಲು ಸುಂದರಣ್ಣ ಹೆಂಗೆ ಹೋದ್ರೆ ಅಷ್ಟು ಈ ಶಾಲೆ ಓದಿದ್ದೆ ಶಾಲೆ ಓದು ಸರ್ ಶಾಲೆ ಓದ್ತು ಆ ಟೈಮ್ ಇಜ್ಜಿ ತೂಲೆ ಸುಂದರಣ್ಣ ನಮ್ಮ ಉಮಾ ಟೀಚರ್ ಇರಿಗೆ ಬಾರಿ ಶೋಕದ ಶುಭಾಶಯನ ಸಂದಾಯ್ತ ಮಂದಿರಿ ಶುಭವಾಗಲಿ ಸುಂದರಣ್ಣ ಬಂದು ತೂಲೆ ಸುಂದರಣ್ಣ ಗುಲೈಡುಪ್ಪನ ಚಿತ್ತನ ಪನವು ಎಲ್ಲಿ ಅದು ಮಲ್ಲ ಅದು ಪನ ಎಂಕುಲ್ ಕೊರನ ಚಿತ್ತನ ಮೋಕೆ ಒಂದಿರಿ ಒಂದೀರು ಭಯಕೂಚಾರ ಪಣ್ಣ ಎಂಗ್ಲಿಗೆ ಗೊತ್ತುಂಡು ಅಂಡ ಎಂಕಲ್ ಒಂಜಿ ಆಸೆ ಈ ಪ್ರಾಯಡ್ಲಿ ಇರು ಬೇನೊಂದುಲ್ಲಾರು ಎಂಗ್ಲೇನ್ ಚಿತ್ತನ ಮಾತಾಡಗಳ ಸ್ಫೂರ್ತಿ ಇರು ಅಂಚಾದು ಉಮಾ ಟೀಚರ್ ಒಂದು ಇರ್ನ ಕೈಯಾರೇನೆ ನಮ್ಮ ಸುಂದರಣ್ಣಗಿರು ಕೊರಡು ಟೀಚರ್ ದಯಮಂತದ್ದು ಬರ್ತಿದ್ವಿ ನಮ್ಮ ಜೋಕ್ಲೆಗೆ ಇನ್ನು ಆಶೀರ್ವಾದ ಎಲ್ಲ ಬೋಡು ಜೋಕ್ಲೆಗೆ ಒಂದು ತಿನ್ನಿಯಾರೆಲ್ಲ ಬೋಡು ಬಾಯ್ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ ಯು ಸರ್ ಎಂಜಾಯ್ ಐಸ್ ಕ್ರೀಮು ಸೂಪರ್ ಇಂಕಲ್ಲ ಮಾತ ತುಳುನಾಡದ ಜನಕ್ಕಲ್ನ ಬಾರಿ ಮಲ್ಲ ಒಂಜಿ ಪಾತ್ರದಾದಪ್ಪ ಕೆನಗ ಸುಂದರನ್ನ ಇರ್ನ ಇಪ್ಪಿ ಕಾಲ ಮುಟ್ಟಲ ತುಳುನಾಡನ್ನು ಕಾಪುದೇದು ಕಾಪುನ ಚಿತ್ರ ಮಾತ ದೈವದೇವರನ ಅನುಗ್ರಹ ಇರ್ನ ಮಿತ್ತ ಸದಾಕಾಲ ಇಂಚನೆ ಪಡು ಸಾವಿರ ಸೀಮೆನ ಕಾಪುನ ಚಿತ್ರ ಪುರಲ್ದ ಅಪ್ಪೆ ರಾಜ ರಾಜೇಶ್ವರಿ ಅಮ್ಮನ ಅನುಗ್ರಹ ಈರೆ ಜನ್ಮದಾತ ಏನ ಚಿತ್ರನ ಸುಂಕದ ಗಟ್ಟದ ಅನ್ನಪೂರ್ಣೇಶ್ವರಿ ಅಮ್ಮನ ಅನುಗ್ರಹ ಮಾತಲ್ಲಿ ಇರ್ನ ಮಿತ್ತ ಇಂಚನೆ ಪಡು ನಮ್ಮ ಇಲ್ಲಡ್ಲೊಂಜಿ ದಾದಾನ್ಲ ಸಮಾರಂಭ ಉಪ್ಪುನಾಗ ಅತ್ತನಾಂಡ ನಮ್ಮ ಊರುಡು ಜಾತ್ರೆ ಮಾತ ಉಪ್ಪುನಾಗ ನಮ್ಮ ಸುಂದರನ್ನ ಇಂಕಲು ನಂಬರ್ ಇಂಕಲ್ನ ನೆಟ್ಟು ಪಾಡ್ದುಪ್ಪ ದೇವಂತದಾರಿಗೆ ಇಂಚು ಕಾಲ್ ಮಂತದ್ದು ನಮ್ಮ ಊರುಗಳ ವರ ಲೆಪ್ಪುಲೆ ಕೈತಾಲ ಇಂಚೆ ಇತ್ತಂಡ ಅವ್ರು ಖಂಡಿತವಾದಲ್ಲ ಬರ್ಪೇರು ದಯಪನಾಗ ಒಂದು ಒವೇ ರೀತಿದಾರು ಆ ಶ್ರೀಮಂತಿಕೆದ ಬದುಕಡು ಬೆನೊಂದಿಜ್ಜಾರು ನಮ್ಮ ಸುಂದರನ್ನೇ ಇಂಜಿ ಹವ್ಯಾಸ ಐತ ಒಟ್ಟಿಗೆ ಜನಕ್ಕನ್ನ ಪ್ರೀತಿ ಸಂಪಾದನೆ ಮಲ್ಪಡು ಚಿತ್ರ ನಿಟ್ಟಿಟ್ಟು ಕರಿನ 53 ವರ್ಷದಿಂಚಲ ಈ ಕ್ಯಾಂಟೀನ್ ಮಾರೊಂದಾರನ ಪ್ರಯಾಣ ಮುಂದುವರಿಯೊಂದುಂಡು ಅಂಚ ಅದು ಒಲನ ರೋಡ್ ದಲ್ಪವರು ತಿಕ್ಕಂಡ ಅವರು ಉಂತಾದ್ದು ನಾವು ಸುಂದರನ ನಾವು ಮಾತಾಡಲ್ಲ ಪಾತ್ಯರ್ಗ ಆತನೇಟ ಇಲ್ಲ ಮಾತಿರ್ಲ ತೂವೊಂದು ಪುಲೆ ಒಂದು ನಮ್ಮ ಚಾನಲ್ ಸೊಲ್ಮೆ ಯೂಟ್ಯೂಬ್ ಚಾನಲ್ ಜೈ ತುಳುನಾಡು ಜೈ ತುಳುವಪ್ಪೆ ಥ್ಯಾಂಕ್ ಯು ವೆರಿ